ಬಿಸಲೆ ಬಿಸಲೆ ಮಾರೋ ಮತ್ತಿರು ಓಡಾ ಬಿಸಲೆಮ್ಮ. ಮಲ್ಲ ಬಿಸಲೆ ಉಂಡಿಯೆ. ನಿಂಗ್ಲ ಬರವನ್ನಿ ಪರದೆ ವರ್ಷ ಬರ ರಕ್ಷತೆ. ನೆಕ್ಕೇತಿ ಕೊರ್ಲೆ ಬೇಡ. ನೀರು ಒಲ್ತು ಬಾರನ್ನು. ಆರು ತಿಕ್ಕೇರಿ ಎಂಕ್ಲೆ ತೆಲ್ಪ್ ಮಲ್ಪ ಆಕಾರ ಮಲ್ಪುನ ತಿಕ್ಕೇರಿ ಅಡೆ ಬತ್ತೆ ಒಂಜಿಲ್ಲಡಿ. ಹಾ, ಸ್ಕೂಟಿದ ಆ ಬತ್ತೇರಿ ಎಂಕ್ಲೆ ತೆಲ್ಪ್ ಮಲ್ಪ ಆಪುಜಿ. ದಪ್ಪ. ಅಕಲ ದಪ್ಪ ಅಂದ್. ಅವು ಉಲಾಯಿ ಪೂರ ನೈಸ್ ಯಾವನ್ನೆ ಎಂಕಿನ ಪೂರ ಉಲಾಯಿ ನೈಸ್ ಇತ್ತಿ ಕೋಡೆ ಪೂರ ಬಣ ಇತ್ತೀರಿ ಮೂಡು ದೆತೊನ್ನ ಹಾಕಿದೆ ವಿಚಾರ ನಾನು ಉಲಾಯಿ ಪೂರ ದಿಕ್ಕೇರ ಆಪುಜಿ ಪರ ಪರ ಪೊರೆ ಉಂದು ಪೂರ ನೈಸ್ ಉಂಡು ಒಂದೇ. ಬಿಸಲ ಅಡಿ ತೆಳ್ಳು ವರಂಗದ ಅಲ್ಲ ಅಜಕ ಸಂತೆ ಬರ್ತೇನೆ. ಅವು ಎಲ್ಲಿಯಾಗ ನಮ್ಮ ಒಂಚೂರು ತೆಲು ಪೂರ ಕ್ಲೀನ್ ಮಲ್ತಿತ್ತು ನಾವು ಬುಕ್ಕ ಮಲ್ಲಾಯಿ ಬುಕ್ಕ ಬಡ್ ಬಡ್ಡ ಅಂಡ ಬುಕ್ಕ ಬಡ್ಡೆ ಅವು. ಬಡ್ಡೆ ಬರ್ಪುನತೆ. ಬುಕ್ಕ ಬಡ್ಡೆ ಬರ್ಪುಂಡು. ಅದು ಎಲ್ಲಿಯಾಗ ನಮ್ಮ ಒಂಚೂರು ಕ್ಲೀನ್ ಮಲ್ತು ಲಾಸ್ಟ್ ಕ್ಲೀನ್ ಆಗಿ ಅವು ಕೆಲವು ಇನ್ನು ಸೇಡಿ ಸೇಡಿ ಪಾಡ್ಬೇಕು. ಇದಕ್ಕೆ ನಾನು ಸೇಡಿ ಪಾಡು ಸರಿ ಸೇಡಿ ಪಾಡ್ತೀನಿ. ಕರಕ್ ಹಾಕಿಲೆಕ್ಕ ಚೆಂಬುಗ ಕರಕ್. ನಾನು ಹೊಸ ಬಿಸಲೆ ಒಂದು ಇಂಚೆನೆ ಬಿಡ್ತುನು ಮೂಲೆ ಹಾ. ಅವು ಪ್ರಯೋಜನ ಇತ್ತು ಕೆಲವು. ಯಾ, ಹಾ, ಒಂದು ಸೇಡಿ ಪಾಡ್ರ ಬಲ್ಲಿ ಕೆಲವು ಮುಕ್ಲಿ ಸೇಡಿ ಪಾಡ್ದು ಪಾಡಂದು ಸೇಡಿ ಒಂತೆ ಪಾಡ್ಬೇರು. ಎಂಕ್ಲು ಸೇಡಿ ಪಾಡಂದು ಆಪುಜಿ ಪರವಂಡೆ ಅಂದ ಇಂತ ಎಂಕ್ಲ ಅಂಚನೆ ಮಣ್ಣು ಇಂತಿ ಸೇಡಿ ಪಾಡ್ದು ಇಂಚೂರು ಪೊಯ್ಯದಂತ ಪಾಡ್ಬೋ. ಹಾ ಬುಕ್ಕ ದಾಲ ಆಪುಜಿ ಮಲ್ತದ ದೊಂಬುಡ್ದು ಇದು ಪೂರ ಬೇಕು ದಾಲ ಆಪುಜಿ ಬುಕ್ಕ ಈ ಬಂಜಿ ಬಂಜಿ ಮಲ್ತದ ನಾವು ಹೋಗ್ಪುನೆ ಮಂಡೆ ಅಡಾರ್ ಮನೆ ಪೂರ. ಬಿಸಲೆ ಇತ್ತ ಪೂರ ಬಿಸಲೆಗೆ ಶಿಫ್ಟ್ ಒಂದು ಮಾತಾಡಲ್ಲ. ಇತ್ತೆ ಬಿಸಲೆ ಜಾಸ್ತಿ. ಜಾಸ್ತಿ. ಇತ್ತು ಪ್ರತಿ ಒಂಜಿಲ್ಲ ಬಿಸ. ಉಂಡು ಅಂದ್. ಬಿಸಲೆ ಉಂಡು. ಕೈಪು ಒಂಜಿ ಐತೆ ಮಲ್ಪರೆ ಶುರು ಮಲ್ದೆ. ತರಕಾರಿ ಇಲ್ಲ. ತರಕಾರಿ ಮೀನು ಈ ಎಲಿಮೀನು ದುಂಬದ ಎಲಿಮೀನ್ ಲೆಕ್ಕ ಬರ್ಪುಜಿ ಇತ್ತೆ ಎಲಿಮೀನು ಅವು ಒಂಜಿ ಚೂರ ಅವು ಎಂತ ಗೊತ್ತುಂಟಾ? ತಾಗಂಡ ಉಡೆ ದಾಂಡವು. ಇತ್ಯದ ಇಲ್ಲಿ ಎಂಚ ಗೊತ್ತು ಈರ್ನ ಇಲ್ಲಾರ್ದು ಪತ ಹೋಪುಣ ಪತ ಹೋದ ನಿಸಾನ್ಗೆ ಪಾಡ್ನ ಪಾಡ್ದು ಇಂಚಿದ್ ಬಂದಾಗ ವಾರ ಪತ್ರ. ಒವ್ಲಂಚನೆ ಇತ್ತೆ. ಅಂಚ ಆನಂದ ಅವ್ವ. ಈರ್ನ ಕೀಟಿದ ಎಲ್ಮಿನ್ನು ಬರೋಣ ಭಾರಿ ಗಟ್ಟಿ ಇತ್ತು. ಗಟ್ಟಿ ಇತ್ತಂಡ ಬಕ್ಕ ಪೇರ್ದ ಲೆಕ್ಕತೆ ದೆಕ್ಕಂಡ ಬೊನ್ನೆ ಪಾಡ್ದು ದೆಕ್ಕಂಡ ಆತ ಪೊರ್ಲವು. ಅಂದು. ಬೊಕ ಇತ್ತೆ ಇನ್ನೆ ಅವು ಒಂಥರ ಕಪ್ಪೆ ಬರ್ಪುನು ಬಣ್ಣ ಉಲ್ಲಾಯಿ ಪಿದಾಯಿ ಪೂರ. ಅವು ಒಂದು ಕಪ್ಪು. ದುಂಬುದ ಲೆಕ್ಕ ಸಿಲ್ವರ್ ಪಾತ್ರ. ಇಜ್ಜಪ್ಪ. ಇತ್ತೆ ಬಂಡ ಬೇಗ ಬೇಗ ಬರ್ಪುನತೆ ಮಿಸಾನ್ ಉಂಡತೆ ಐಕೆ. ಅಂದ್ ಅಂದ್ ಅಂದ್. ಇತ್ತೆ ಇಂಚಿದ್ದು ಪಾಂಡ್ ಅಂಚಿದ್ದು ಬತ್ತದಾಂಡವು. ಅಂದ್. ಇತ್ತೆ ಜನಕ್ಕಲೆ ಬೇಗ ಬೇಗ ಆಡುತ್ತ. ಬೇಗ ಬೇಗ ಅವಡು. ಈ ಒಂಜಿಲ. ಪೂರ ಬೇಗ ಅವಡು. ಬೇಗಲ ಬೇಲೆಲ್ಲ ಅವಡು ಪ್ರತಿಯೊಂದಿಲ್ಲ ಫಾಸ್ಟ್ ಅವಡು ದಿನಲ ಫಾಸ್ಟೇ ಬೋಪುನು. ಫಾಸ್ಟೇ ಬಾತಿ ಉಂಡಾ? ಉಜ್ಜಪ್ಪ ಓಲು ಕಡೆ ಕಡಂದ ಕಲ್ಲೇ ಉಂಡೈತೆ. ಅತ್ತೆ ಕಿರಿತ ಕಡಂದ ಕಲ್ಲುಡೆ ಕಡೆ ಮಿಕ್ಸ್ ಅಜ ಕರ್ಬೋದು ಕುರು. ನಿಜ ಅಕ್ಕ. ನಮ್ಮನಂಚೆ ಉಂಟು ಪುಡು ಪ್ರತಿಯೊಂದಿಲ್ಲ ಅತ್ತೆ ಗಟ್ಟಿಗೂ ಅಂತ ಕಲ್ಲುಡೆ ಕಡೆ ಇವನು ಕೈ. ಅವು ಪೂರ ಟೇಸ್ಟಿ ಟೇಸ್ಟಿ. ಬರ್ಪು ಜನ. ಪೂರ ಎಂತ ಹೊಡಿತಾನೆ ಬೆಚ್ಚ ನೀರನ್ನ. ಬೆಚ್ಚಾದ ನಾನು ಬೆಚ್ಚಾದ. ಬೇಗ ಬೇಗ ಆಡತ್ತಿ ಜನಕ್ಲೆ ಬೇಗ ಬೇಗ ಆಡತ್ತಿ. ಬೇಲೆ ಫಾಸ್ಟ್ ಅವಡಿತ್ತೆ ಇತ್ತೆ. ಬೇಲೆ ಫಾಸ್ಟ್. ಜನಕ್ಲೆಗ್ ಅಂದು. ಕಾಪುನ ಬೇಲೆ ಇಜ್ಜಿ ఒక ಅರ್ಧ ಗಂಟೆ ಒಂಜಿ ಗಂಟೆದಲ್ಲ ಪೂರ ಬೇಲೆ ಎಲ್ಲ ಆವಡು ಒಂಜಿ ಪೋಪುನ ಬರ್ಪುನನ್ನೇ ಆವಡು. ಅಂದು. ಅರ್ಧ ಕಾಣೆ ಬಿಗಟ್ಟ ಕಟ್ಟಲೆ ಬಹುದು ಬರ್ನಾಗ. ಅಂದು ಇತ್ತೆ. ಇತ್ತ ಐದೇ ನಿಮಿಷ ಪುರ್ಸೊತ್ತಿದ್ವಿ ಆತ ನೀರು ಕೊಂದಿರಲ್ಲ ಪುರ್ಸೊತ್ತಿದ್ವಿ ಹೋಯ್ತು. ಮೊಬೈಲ್ ಉಂಡು ಕೈಗೆ ರಪ್ಪ ಒಂಜಿ ರಿಕ್ಷಾ ಫೋನ್ ಮಲ್ತು ರಬಕ್ಕ ಬರ್ತದೆ ಇಲ್ಲ. ಅವೇ. ಏತನೆ ಎತ್ತ. ಇಜ್ಜರಿತ್ತೆ. ಓಡು ಉಂಡತ. ಅವು ಒಂಜಿ ಬಣ್ಣದ ಟೈಪ್ ಉಂಡಿ ಆ ಓಡ್ದ ಅಡಿತುಂಡು ದೆಪ್ಪು ತೂಲೆಗೆ. ಅವೇ ಉಂದೆ ಪನ್ಯತೆ. ತೂಲೆ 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 ದೆಪ್ಪಲೈನ್. ನೆಟ್ಲ ಸುಕ್ಕ ಮಂತ ಮಲ್ಪರೆ ಬನಲದ ಲೆಕ್ಕ. ಚೆಲೋ ಉಂಟು. ಹ್ಮ್. ನೆಕ್ಕ ಪೂರ ಕೈತೆ ಅವಡಿ ದಲ ಮಿಸನ್ ದಲ ಬೈ. ಅಂದಂದು ಅದ. ಚಟ್ಟೆ ಬಿಸಾಡ. ಫೈಟ್ ಆಯ್ತು. ಉಂಡು ಬರ್ತಾ. ಅವು ಬಚ್ಚಿ ಮಲ್ಲ ಬಚ್ಚಿ ಎಂಕುಲಿ ಪೂರ ಜನಗೆ ಆಗ್ಲಿ. ಮೀನುಗಳಾಯ್ತಕ್ಕ ಒಂತ ಮೀನು ಕಾಯಿ ಪಂಡ ಎಂಕ್ಲೆ ಬೇರೆ ಉಂಡು ತುಂಬು ತಿರುಗುನ ಬಂಗಮ್ಮ ಗೊತ್ತಂಡೆ ತುಂಬು ತಿರುಗುನವೇ ಬಂಗ. ಬಾಯಾಗಲ್ಲ ಮತ್ತೆ. ಆಯ್ತು, ಬಾಯ್ ಆಗಿಲ್ಲ. ಅಡೆಗೆ ಕಪ್ಪಾಪು ಒಂಚೂರು ಗಂಜಿದಲ್ಲಿ ಬಜ್ಜಲಿ ಯಾಕೆ ಕಚ್ಚಿ ಮಂತು ನಾನು. ಸೊ ಫೈನಲಿ ಬಿಸಲೆ ಪುರ ಗೆತ್ತೊಂದಾಂಡ್. ಟೋಟಲ್ ರಡ್ಡ್ ಬಿಸಲೆ ಗೆತ್ತೊಂಡ ನಮ. ಅಂಚನೆ ಬಿಸಲೆ ಮಾರ್ನಾರ್ಲ ಪೋಯರು. ಸೊ ಆತ ವಿಡಿಯೋ. ನೆಕ್ಸ್ಟ್ ಒಂದು ಎರಡು ವಿಡಿಯೋ ಸಿಕ್ಕಗ. ಸೊ ಅದ ಮುಟ್ಟ ಮಾತ್ರ. ಟಾಟಾ, ಬೈ ಬೈ.